ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 2/5/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಳೆ ಜ್ಞಾನದ ಬುಲ್ಬುಲಾದ ತಮ್ಮ ಸಮಾನ ಮಲ್ಪನಂಚಿನ ಸೇವೆ ಮಲ್ಪಲೆ. ಏತ್ ಜನಕ್ಲೆನ್ ತಮ್ಮ ಸಮಾನ ಮಲ್ತ ಪಂದ್ ಪರಿಶೀಲನೆ ಮಲ್ತೊಂಡ್ಲೆ. ನೆನಪುದ ಚಾರ್ಟ್ ಎಂಚುಂಡು? ಪ್ರಶ್ನೆ: ಭಗವಂತೆ ತಮ್ಮ ಜೋಕುಲ್ನೊಟ್ಟಿಗೆ ವಾ ಭರವಸೆನ್ ಕೊರ್ಪೆರೋ ಐನ್ ಮನುಷ್ಯರು ಮಲ್ಪುಜೆರ್? ಉತ್ತರ: ಭಗವಂತೆ ಈ ಭರವಸೆನ್ ಮಲ್ಪೆರ್, ಜೋಕುಲೆ ಯಾನು ನಿಕ್ಲೆನ್ ಅವಶ್ಯವಾದ್ ಇಲ್ಲಗ್ ಲೆತೊಂದು ಪೋಪೆ. ನಿಕುಲು ಶ್ರೀಮತತ ಲೆಕ ನಡತುದು ಪಾವನ ಎರಡ ಮುಕ್ತಿ ಅಂಚನೆ ಜೀವನ್ ಮುಕ್ತಿಡ್ ಪೋಪರ್. ಇಜ್ಜಂದಿತ್ತುಂಡ ಪ್ರತಿಯೊರ್ಲ ಮುಕ್ತಿಡ್ ಪೋಡಾಪುನು. ಏರೇ ಇಷ್ಟಪಡಡ್ ಇಷ್ಟಪಡೆವಂದೆ ಇಪ್ಪಡ್ ಬಲವಂತ ಆದಂಡಲ ಲೆಕ್ಕೊನು ಸಮಾಪ್ತಿ ಮಲ್ತುದು ಲೆತೊಂದು ಪೋಪೆ. ಬಾಬಾ ತೆರಿಪವೆರ್ ಏಪ ಯಾನ್ ಬರ್ಪೆ ಅಪಗ ನಿಕಲ್ನ ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಪ್ಪುಂಡು. ಯಾನ್ ಮಾತೆರ್ನಲ ಲೆತೊಂದು ಪೋಪೆ. ಓಂ ಶಾಂತಿ. ಜೋಕುಲಿತ್ತೆ ವಿದ್ಯೆದ ಬಗ್ಗೆ ಗಮನ ಕೊರೊಡಾಪುನು. ಸರ್ವಗುಣ ಸಂಪನ್ನ 14 ಕಾಲ ಸಂಪೂರ್ಣ ಈ ಮಾತ ಗುಣಕ್ಲೆನ್ ಧಾರಣೆ ಮಲ್ಪೊಡು. ಎಂಕ್ಲೆನ್ ಎಂಕುಲು ಈ ಗುಣಕ್ಲುಂಡೆ ಪಂದ್ ಪರಿಶೀಲನೆ ಮಲ್ತೊನೊಡು. ದಾಯೆಪಂಡ ನಿಕುಲು ಎಂಚಿನಾದುಲ್ಲರ್ ನಿಕಲೆಗ್ ಅವ್ವೇ ಕಡೆ ಗಮನ ಪೋಪುಂಡು. ಇಂದು ಓದುದು ಬೇತೆಕ್ಲೆಗ್ ಓದುನೆತ್ತ ಮಿತ್ತ್ ಆಧಾರವಾದುಂಡು. ಎಂಕಲ್ನ ಮನಸ್ಸುನ್ ಎಂಕುಲೇ ಕೇನೊನೊಡು ಯಾನ್ ಏತ್ ಜನಕ್ ಓದವೆ. ಸಂಪೂರ್ಣ ದೇವತೆ ಅಂತೂ ಏರ್ಲಾ ಆದಿಜ್ಜಿ. ಚಂದ್ರೆ ಪೂರ್ಣವಾದುಪ್ಪುನಗ ಏತೊಂಜಿ ಪ್ರಕಾಶ ಉಪ್ಪುಂಡು. ಮುಲ್ಪಲ ತೂವೊಡಾಪುಂಡು ನಂಬರ್ ವಾರ್ ಪುರುಷಾರ್ಥದನುಸಾರವಾದ್ ಉಲ್ಲೆರ್. ಇಂದೆನ್ ಜೋಕುಲು ತೆರಿಯೊನೊಲಿ. ಶಿಕ್ಷಕೆರ್ಲ ಸಹ ತೆರಿಯೊನುವೆರ್ ಒಂಜೊಂಜಿ ಬಾಲೆದ ಕಡೆ ಎಂಚಿನ ಮಲ್ತೊಂದುಲ್ಲೆರ್ ಪಂದ್ ದೃಷ್ಟಿ ಪೋಪುಂಡು. ಎನ್ನ ಪ್ರತಿಯಾದ್ ಎಂಚಿನ ಸೇವೆ ಮಲ್ತೊಂದುಲ್ಲೆರ್ ಮಾತ ಪೂಕುಲೆನ್ ತೂಪೆರ್. ಮಾತೆರ್ಲಾ ಪೂವಾದುಲ್ಲೆರ್. ಇಂದು ತೋಟತ್ತೆ. ಪ್ರತಿಯೊರ್ಲಾ ತಮ್ಮ ಸ್ಥಿತಿನ್ ತೆರಿಯೊಂದೆರ್. ತಮ್ಮ ಖುಷಿನ್ಲಾ ತೆರಿಯೊಂದೆರ್. ಅತೀಂದ್ರಿಯ ಸುಖದ ಜೀವನ ಪ್ರತಿಯೊರಿಯಗ್ಲಾ ಅಕಲ್ನವೇ ರೀತಿಡ್ ಅನುಭವ ಆಪುಂಡು. ಒರಿ ಬಾಬಾನ ಮಸ್ತ್ ನೆನಪು ಮಲ್ಪೊಡು. ನೆನಪು ಮಲ್ಪುನೆಡ್ದಾವರ ನೆನಪುಗು ನೆನಪು ತಿಕ್ಕುಂಡು. ತಮೋ ಪ್ರಧಾನೆರ್ದ್ ಸತೋ ಪ್ರಧಾನ ನಿಕುಲು ಜೋಕ್ಲೆಗ್ ಸಹಜ ಉಪಾಯನ್ ತೋಜಿಪಾವೆ. ಅವು ನೆನಪುದ ಯಾತ್ರೆಯಾದುಂಡು. ಪ್ರತಿಯೊರ್ಲಾ ತಮ್ಮ ಮನಸ್ಸುನ್ ಕೇನೊನೊಡು ಎಂಕಲ್ನ ನೆನಪುದ ಯಾತ್ರೆ ಸರಿ ಉಂಡೆ. ಅಂಚನೆ ಏರೆನಾಂಡಲ ಎನ್ನ ಸಮಾನ ಮಲ್ಪುವೆನೆ. ದಾಯೆಪಂಡ ನಿಕುಲು ಜ್ಞಾನದ ಪಕ್ಷಿಯಾದುಲ್ಲರ್ ಕೆಲವೆರ್ನವು ಗಿಣಿಯಾದುಲ್ಲೆರ್. ಕೆಲವೆರ್ ಬೇತೆ ದಾದನೋ ಆದುಲ್ಲೆರ್. ನಿಕುಲು ಪಾರಿವಾಳವತ್ತ್ ಕೇವಲ ಗಿಣಿ ಆವೊಡು. ಎಂಕ್ಲೆನ್ ಎಂಕುಲು ಕೇನೊನುನವು ಮಸ್ತ್ ಸಹಜ ಆದುಂಡು. ಬಾಬಾನ ನೆನಪು ಎಂಕ್ಲೆಗ್ ಏತ್ ಉಪ್ಪುಂಡು. ಓಡೆ ಮುಟ್ಟ ಎಂಕುಲು ಅತೀಂದ್ರಿಯ ಸುಖೊಡುಪ್ಪುವ. ಮನುಷ್ಯರೆಡ್ದ್ ದೇವತೆ ಆವೊಡತ್ತೆ. ಮನುಷ್ಯರಂತೂ ಮನುಷ್ಯರೇ ಆದುಲ್ಲೆರ್. ಸ್ತ್ರೀ ಅತ್ತುಂಡ ಪುರುಷ ರಡ್ಡ್ ಜನಲ ತೂಯೆರ್ಡ ಮನುಷ್ಯೆರ್ಲೆಕನೆ ತೋಜುವೆರ್. ಐರ್ದ್ ಬೊಕ್ಕ ದೈವಿ ಗುಣಕುಲೆನ್ ಧಾರಣೆ ಮಲ್ತುದು ನಿಕುಲು ದೇವತೆ ಆಪರ್. ನಿಕಲ್ನ ವಿನಃ ದೇವತೆ ಆಪುನಕುಲು ಬೇತೆ ಏರ್ಲಾ ಇಜ್ಜಿ. ನಿಕುಲು ಇಡೆಗ್ ದೈವಿ ಪರಿವಾರದ ಸಂಬಂಧಿಯಾಯೆರೆ ಬರ್ಪರ್. ಅಲ್ಪಲ ಸಹ ನಿಕುಲು ದೈವಿ ಸಂಬಂಧೊಡು ಉಪ್ಪುವರ್. ಅಲ್ಪ ನಿಕ್ಲೆಡ ಒವ್ವೇ ಈರ್ಷೆ ದ್ವೇಷದ ಪಾತೆರಲ ಉಪ್ಪುಜಿ. ಇಂಚಿನ ದೈವಿ ಪರಿವಾರದಕುಲಾಯೆರೆ ಮಸ್ತ್ ಪುರುಷಾರ್ಥ ಮಲ್ಪೊಡು. ನಿಯಮದ ಅನುಸಾರವಾದ್ ಓದೊಡು. ಏಪೊಗುಲ ವಿದ್ಯೆನ್ ತಪ್ಪಾಯೆರೆ ಬಲ್ಲಿ. ಭಲೆ ಆರೋಗ್ಯ ಸರಿ ಇಜ್ಜಂದೆ ಇತ್ತುಂಡಲ ಬುದ್ಧಿಡ್ ಶಿವಬಾಬನ ನೆನಪು ಉಪ್ಪುಂಡು. ಮುಲ್ಪ ಪಾತೆರುನ ಅವಶ್ಯಕತೆ ಇಪ್ಪುಜಿ. ಆತ್ಮ ಎಂಕುಲು ಶಿವಬಾಬನ ಜೋಕುಲಾದುಲ್ಲ ಪಂದ್ ತೆರಿಯೊಂದುಂಡು. ಬಾಬಾ ಎಂಕ್ಲೆನ್ ಇಲ್ಲಗ್ ಲೆತೊಂದು ಪೋಯೆರೆ ಬೈದೆರ್. ಈ ಅಭ್ಯಾಸಲ ಮಸ್ತ್ ಎಡ್ಡೆ ಆದುಪ್ಪುಂಡು. ಭಲೆ ನಿಕುಲು ಒಲ್ಪನೆ ಉಪ್ಪುಲೆ ಆಂಡ ಬಾಬನ ನೆನಪುಡುಪ್ಪುಲೆ. ಬಾಬಾ ಬರ್ಪುನನೇ ಶಾಂತಿಧಾಮ ಬೊಕ್ಕ ಸುಖಧಾಮೊಗು ಲೆತೊಂದು ಪೋಯೆರೆ. ಇಂದು ಏತೊಂಜಿ ಸಹಜವಾದುಂಡು. ಮಸ್ತ್ ಜೋಕುಲು ಹೆಚ್ಚ ಧಾರಣೆ ಮಲ್ಪೆರೆ ಆಪುಜಿ. ಎಡ್ಡೆ ವಿಷಯ. ನೆನಪು ಮಲ್ಪುಲೆ ಮುಲ್ಪ ಮಾತ ಜೋಕುಲು ಕುಲ್ದೆರ್. ಇಂದೆಟ್ಲಾ ನಂಬರ್ ವಾರ್ ಉಲ್ಲೆರ್. ಹಾಂ ಅಗತ್ಯವಾದ್ ಆವೊಡಾಪುಂಡು. ಶಿವಬಾಬನ ನೆನಪುನು ಅಗತ್ಯವಾದ್ ಮಲ್ಪುವೆರ್. ಬೇತೆ ಸಂಗೊನು ಬುಡ್ದು ಒರಿಯನ ಸಂಗ ಮಲ್ಪುನಕುಲು ಮಾತೆರ್ಲಾ ಉಪ್ಪುವೆರ್. ಆಂಡ ಕೆಲವೆರೆಗ್ ನೆನಪಿಜ್ಜಂದೆ ಉಪ್ಪು. ಆಂಡ ಇಂದೆಟ್ ಕಡೆ ಮುಟ್ಟಲ ಪುರುಷಾರ್ಥ ಮಲ್ಪೊಡು. ಶ್ರಮ ಮಲ್ಪೊಡಾಪುಂಡು. ಆಂತರ್ಯೊಡು ಸದಾ ಒರಿ ಬಾಬನ ನೆನಪು ಬೋಡು. ಒಡೆಗಾಂಡಲ ತಿರುಗರೆ ಪೋಪರಂದಿಪ್ಪುನಗ ಆಂತರ್ಯೊಡು ಬಾಬನ ನೆನಪೇ ಉಪ್ಪೊಡು. ಪಾತೆರುನ ಅವಶ್ಯಕತೆ ಇಪ್ಪುಜಿ. ಇಂದು ಸಹಜ ವಿದ್ಯೆಯಾದುಂಡು. ಓದದ್ ನಿಕ್ಲೆನ್ ತನ್ನ ಸಮಾನ ಮಲ್ಪುವೆರ್. ಇಂಚಿನ ಸ್ಥಿತಿಟೇ ನಿಕುಲು ಜೋಕುಲು ಮುಟ್ಟೊಡು. ಎಂಚ ಸತೋ ಪ್ರಧಾನ ಸ್ಥಿತಿಟ್ ಬೈದರ್ ಎಂಚ ಬತ್ತೆರ್ ಅವ್ವೇ ಸ್ಥಿತಿಟ್ ಪೋವೊಡು. ತೆರಿಪಾದ್ ಕೊರ್ರೆ ಏತೊಂಜಿ ಸಹಜವಾದುಂಡು. ಇಲ್ಲಲ್ದ ಕೆಲಸ ಕಾರ್ಯ ಮಲ್ತೊಂದು ನಡತೊಂದು ತಿರುಗೊಂದು ನಿಕ್ಲೆನ್ ಪೂವಾದ್ ಮಲ್ತೊನೊಡು. ಎಂಕ್ಲೆಡ ಒವ್ವೆ ಗೊಂದಲ ಇಜ್ಜತ್ತೆ ಪಂದ್ ಪರಿಶೀಲನೆ ಮಲ್ಪೊಡು. ವಜ್ರದ ಉದಾಹರಣೆ ಮಸ್ತ್ ಎಡ್ಡೆ ಆದುಂಡು. ಎಂಕ್ಲೆನ್ ಎಂಕುಲು ಪರಿಶೀಲನೆ ಮಲ್ಪೊಡು. ನಿಕುಲು ಸ್ವಯಂ ಮ್ಯಾಗ್ನಿಫೈ ಗ್ಲಾಸ್ ಪಂಡ ಭೂತ ಕನ್ನಡಿ ಆದುಲ್ಲರ್. ಐಟ್ ನಿಕ್ಲೆನ್ ನಿಕುಲೇ ಪರಿಶೀಲನೆ ಮಲ್ತೊನ್ಲೆ. ಎನಡ ದೇಹಾಭಿಮಾನ ಒಂತೆಲ ಇಜ್ಜೆ. ಭಲೆ ಈ ಸಮಯಡ್ ಮಾತೆರ್ಲ ಪುರುಷಾರ್ಥಿಲು ಆದುಲ್ಲೆರ್. ಆಂಡ ಗುರಿ ಉದ್ದೇಶ ನಿಕಲ್ನ ಎದುರುಡುಂಡತ್ತೆ. ನಿಕುಲು ಮಾತೆರೆಗ್ಲಾ ಸಂದೇಶನ್ ಕೊರೊಡು. ಬಾಬಾ ಸಹ ತೆರಿಪಾದೆರ್. ಸಮಾಚಾರ ಪತ್ರಿಕೆಗಾದ್ ಒಂಜಿ ವೇಳೆ ಖರ್ಚಾಂಡಲ ಮಾತೆರೆಗ್ಲಾ ಸಂದೇಶ ತಿಕ್ಕುನಂಚೊಪ್ಪಡ್. ಪನ್ಲೆ ಒರಿ ಬಾಬಾನ ನೆನಪು ಮಲ್ಪುನಗ ವಿಕರ್ಮ ವಿನಾಶ ಆದ್ ಪವಿತ್ರ ಆದುಪ್ಪರು. ಇತ್ತೆ ಏರ್ಲ ಪವಿತ್ರ ಆದಿಜ್ಜೆರ್. ಬಾಬಾ ತೆರಿಪಾಯೆರ್ ಪವಿತ್ರ ಆತ್ಮೆರ್ ಪೊಸ ಪ್ರಪಂಚಡುಪ್ಪೆರ್. ಇಂದು ಪರತ್ ಅಪವಿತ್ರ ಪ್ರಪಂಚವಾದುಂಡು. ಮುಲ್ಪ ಒರಿಲ ಸಹ ಪವಿತ್ರೆರಿಜ್ಜೆರ್. ಆತ್ಮ ಪವಿತ್ರವಾದ್ ಬುಡ್ನಗ ಈ ಶರೀರಲ ಬುಡ್ದು ಬುಡ್ಪುಂಡು. ಬುಡೊಡೆ ಆಪುಂಡು. ನೆನಪು ಮಲ್ತೊಂದು ಮಲ್ತೊಂದು ನಿಕುಲು ನಿಕಲ್ನ ಆತ್ಮ ಒರಾನೆ ಪವಿತ್ರ ಆದ್ ಬುಡ್ಪುಂಡು. ಶಾಂತಿ ಧಾಮೊರ್ದು ಎಂಕುಲು ಒರಾನೆ ಪವಿತ್ರ ಆತ್ಮ ಬತ್ತುದು ಗರ್ಭ ಮಹಲ್ಡ್ ಬತ್ತುದು ಕುಲ್ದ. ಐರ್ದ್ ಬೊಕ್ಕ ಈತ್ ಮಾತ ಪವಿತ್ರ ಪಾತ್ರನ್ ಅಭಿನಯ ಮಲ್ತ. ಇತ್ತೆ ಚಕ್ರ ಪೂರ್ಣ ಆಂಡ್ ಕುಡ ನಿಕುಲು ಆತ್ಮಲು ಇಲ್ಲಗ್ ಪಿರ ತಿರುಗುವರು. ಅಲ್ಪೊರ್ದು ಸುಖಧಾಮೊಗು ಬರ್ಪರ್. ಅಲ್ಪ ಗರ್ಭ ಮಹಲ್ ಉಪ್ಪುಂಡು. ಆಂಡಲ ಶ್ರೇಷ್ಠ ಪದವಿನ್ ಪಡೆಯೆರೆ ಪುರುಷಾರ್ಥ ಮಲ್ಪೊಡು. ಇಂದು ವಿದ್ಯೆಯಾದುಂಡು. ಇತ್ತೆ ನರಕ ವೇಶ್ಯಾಲಯ ವಿನಾಶವಾದ್ ಸ್ವರ್ಗ ಶಿವಾಲಯ ಸ್ಥಾಪನೆ ಆಪುಂಡು. ಇತ್ತೆ ಮಾತೆರ್ಲ ಇಲ್ಲಗ್ ಪಿರ ತಿರುಗೊಡಾಪುಂಡು. ಎಂಕುಲು ಈ ಶರೀರನ್ ಬುಡ್ದು ಪೊಸ ಪ್ರಪಂಚೊಡು ರಾಜಕುಮಾರ ರಾಜಕುಮಾರಿ ಆವೊಂದುಲ್ಲ ಪಂದ್ ನಿಕುಲು ತೆರಿಯೊಂದರ್. ಕೆಲವೆರ್ ಎಂಕುಲು ಪ್ರಜೆಕ್ಲೆಡ್ ಪೋಪ ಪಂದ್ ತೆರಿಯೊಂದೆರ್. ಇಂದೆಟ್ ಸಂಪೂರ್ಣವಾದ್ ಲೈನ್ ಸ್ಪಷ್ಟವಾದುಪ್ಪಡ್. ಒರಿ ಬಾಬನ ನೆನಪು ಉಪ್ಪಡ್ ಬೇತೆ ವಾ ನೆನಪು ಉಪ್ಪಂದೆಪ್ಪಡ್. ಮುಲ್ಪ ಬದುಕುದುಲ ಸೈಯೊಡು ಪನ್ಪುನೆನ್ ಬುದ್ಧಿಡ್ ದೀವೊನೊಡು. ಎಂಕುಲು ಎಂಕಲ್ನ ಇಲ್ಲನ್ ಮರೆತ್ ಬುಡ್ತ. ಇತ್ತೆ ಬಾಬಾ ನೆನಪು ಕನವೊಂದುಲ್ಲೆರ್. ಇತ್ತೆ ಈ ನಾಟಕ ಪೂರ್ಣ ಆವೊಂದುಂಡು. ಬಾಬಾ ತೆರಿಪಾವೆರ್ ನಿಕುಲು ಮಾತೆರ್ಲ ವಾನಪ್ರಸ್ಥಿಲು ಆದುಲ್ಲರ್. ಪ್ರಪಂಚಡ್ ಉಪ್ಪುನ ಮಾತ ಮನುಷ್ಯ ಮಾತೆರ್ಲಾ ಈ ಸಮಯಡ್ ವಾನಪ್ರಸ್ಥ ಸ್ಥಿತಿಟ್ ಉಲ್ಲೆರ್. ಯಾನ್ ಬೈದೆ ಮಾತ ಆತ್ಮನ್ ಶಬ್ದೊರ್ದು ದೂರ ಲೆತೊಂದು ಪೋಪೆ. ಬಾಬಾ ತೆರಿಪಾವೆರ್ ನಿಕುಲು ಇತ್ತೆ ಎಲ್ಯಕುಲು ಮಲ್ಲಕುಲು ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ವಾನಪ್ರಸ್ಥ ಪಂದ್ ಒಯಿಕ್ ಪನೊಡಾಪುಂಡು ಪಂದ್ ನಿಕಲೆಗ್ಲ ಸಹ ತೆರಿದಿಜ್ಜಂಡ್. ಅಂಚನೆ ಪೋದು ಗುರುಕುಲೆನ್ ಮಲ್ತೊಂದರ್. ನಿಕುಲು ಲೌಕಿಕ ಗುರುಕುಲ್ನ ಮುಖಾಂತರ ಅರ್ಧಕಲ್ಪ ಪುರುಷಾರ್ಥ ಮಲ್ತೊಂದು ಬೈದರ್. ಆಂಡ ಒವ್ವೇ ಜ್ಞಾನ ಇಜ್ಜಿ. ಇತ್ತೆ ಬಾಬಾ ಸ್ವತಃ ಪನ್ಪೆರ್ ನಿಕಲ್ನವು ಇತ್ತೆ ಎಲ್ಯಕುಲು ಮಲ್ಲಕುಲು ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ಮುಕ್ತಿಲ ಮಾತೆರೆಗ್ಲ ಪ್ರಾಪ್ತಿಯಾಪುಂಡು. ಎಲ್ಯಕುಲು ಮಲ್ಲಕುಲು ಮಾತೆರ್ಲ ನಾಶ ಆದ್ ಬುಡ್ಪೆರ್. ಬಾಬಾ ಇಲ್ಲಗ್ ಲೆತೊಂದು ಪೋಯೆರೆ ಬೈದೆರ್. ಇಂದೆಟ್ ಜೋಕ್ಲೆಗ್ ಮಸ್ತ್ ಖುಷಿಯಾದ್ ಉಪ್ಪೊಡಾಪುಂಡು. ಮುಲ್ಪ ದುಃಖದ ಅನುಭವ ಮಸ್ತ್ ಆವೊಂದುಪ್ಪುಂಡು. ಆಯಿನೆಡ್ದಾವರ ತಮ್ಮ ಮಧುರ ಇಲ್ಲನ್ ನೆನಪು ಮಲ್ಪುವೆರ್. ಇಲ್ಲಗ್ ಪೋಯೆರೆ ಇಚ್ಛೆ ಮಲ್ಪುವೆರ್. ಆಂಡ ಬುದ್ಧಿ ಅಂತೂ ಇಜ್ಜಿ. ಎಂಕುಲು ಆತ್ಮಗ್ ಶಾಂತಿ ಬೋಡು ಪಂದ್ ಪನ್ಪೆರ್. ಏತ್ ಸಮಯ ಮುಟ್ಟ ಬೋಡು ಪಂದ್ ಬಾಬಾ ಕೇನುವೆರ್. ಮುಲ್ಪ ಪ್ರತಿಯೊರ್ಲ ತಮ್ಮ ತಮ್ಮ ಪಾತ್ರನ್ ಅಭಿನಯ ಮಲ್ಪೊಡು. ಮುಲ್ಪ ಶಾಂತಿಡ್ ಉಪ್ಪೆರೆ ಸಾಧ್ಯ ದಾನೆ. ಅರ್ಧಕಲ್ಪ ಈ ಗುರು ಮುಂಚಿನಕುಲು ನಿಕ್ಲೆರ್ದ್ ಶ್ರಮ ಮಲ್ಪುವೆರ್. ಶ್ರಮ ಮಲ್ತೊಂದು ತಿರ್ಗೊಂದು ತಿರ್ಗೊಂದು ನಲ್ಲ ಶಾಂತ ಆದ್ ಉಪ್ಪುವೆರ್. ಇತ್ತೆ ಶಾಂತಿಧಾಮದ ಮಾಲೀಕನೇ ಬತ್ತುದು ಮಾತೆರ್ನಲ ಇಲ್ಲಗ್ ಲೆತೊಂದು ಪೋಪೆರ್. ಆರೇ ಓದವೆರ್. ನಿರ್ವಾಣ ಧಾಮ ಮುಕ್ತಿಧಾಮಗ್ ಪೋಡು ಪಂದೇ ಭಕ್ತಿ ಮಲ್ಪುನವು ಆರ್ನ ಮನಸ್ಸುಡ್ ಸುಖಧಾಮಗ್ ಪೋಪುನ ಪಾತೆರ ಬರ್ಪುನನೇ ಇಜ್ಜಿ. ಮಾತೆರ್ಲ ವಾನಪ್ರಸ್ಥಡ್ ಪೋಯೆರೆ ಪುರುಷಾರ್ಥ ಮಲ್ಪುವೆರ್. ನಿಕುಲು ಸುಖಧಾಮಗ್ ಪೋಯೆರೆ ಪುರುಷಾರ್ಥ ಮಲ್ಪುವರ್. ಸುರುಕು ವಾಣಿರ್ದ್ ದೂರ ಪೋಪುನ ಸ್ಥಿತಿ ಬೋಡು ಪಂದ್ ನಿಕುಲು ತೆರಿದರ್. ಭಗವಂತೆಲ ಪ್ರಾಮಿಸ್ ಮಲ್ಪುವೆರ್. ಜೋಕುಲ್ನೊಟ್ಟಿಗೆ ಯಾನ್ ನಿಕುಲು ಜೋಕುಲೆನ್ ಎನ್ನ ಇಲ್ಲಗ್ ಅವಶ್ಯವಾದ್ ಲೆತೊಂದು ಪೋಪೆ. ಐಕಾದ್ ನಿಕುಲು ಅರ್ಧಕಲ್ಪ ಭಕ್ತಿ ಮಲ್ತುದರ್. ಇತ್ತೆ ನಿಕುಲು ಶ್ರೀಮತದ ಲೆಕ ನಡತರ್ಡ ಮುಕ್ತಿ ಜೀವನ್ ಮುಕ್ತಿಡ್ ನಡಪುವರ್. ಇಜ್ಜಂದೆ ಇತ್ತ್ಂಡ ಮಾತೆರ್ಲ ಶಾಂತಿಧಾಮಗ್ ಪೋಡಾಪುಂಡು. ಏರೇ ಪೋಯೆರೆ ಇಷ್ಟ ಪಡಡ್ ಪಡಂದೆ ಉಪ್ಪಡ್ ಮಾತೆರ್ಲ ಮುಕ್ತಿಧಾಮಗ್ ಪೋಡಾಪುಂಡು. ಇಷ್ಟ ಮಲ್ಪುಲೆ ಅತ್ತಂಡ ಮಲ್ಪಂದೆ ಉಪ್ಪುಲೆ. ಆಂಡ ಯಾನ್ ಮಾತೆರ್ನಲ ಲೆತೊಂದು ಪೋಯೆರೆ ಬೈದೆ. ಬಲವಂತವಾದ್ ಲೆಕ್ಕಾಚಾರನ್ ಸಮಾಪ್ತಿ ಮಲ್ತುದು ಲೆತೊಂದು ಪೋಪೆ. ನಿಕುಲು ಸತ್ಯೋಗಟ್ ಪೋಪರ್. ಬಾಕಿ ಒರಿನಕುಲು ಮಾತೆರ್ಲ ವಾಣಿರ್ದ್ ದೂರ ಮುಕ್ತಿಡ್ ಉಪ್ಪುವೆರ್. ಏರೆನ್ಲ ಬುಡ್ಪುಜಿ. ಏರ್ಲ ಪಿದಡಂದೆ ಇತ್ತೆರ್ಡ ಶಿಕ್ಷೆನ್ ಕೊರ್ದು ಲೆತೊಂದು ಪೋಪೆ. ನಾಟಕಡ್ ಪಾತ್ರನೇ ಈ ರೀತಿ ಉಂಡು. ಆಯಿನೆಡ್ದಾವರ ತಮ್ಮ ಸಂಪಾದನೆ ಮಲ್ತೊಂದು ನಡಪುಲೆ. ಅಪಗ ಎಡ್ಡೆ ಪದವಿಲ ತಿಕ್ಕುಂಡು. ಬಾಬಾ ಮಾತೆರೆಗ್ಲ ತೆರಿಪಾವೆರ್. ಅಗತ್ಯವಾದ್ ಪಿರ ತಿರುಗೊಡು. ಶರೀರೊಲೆಗ್ ಸೂ ಬೂರ್ದು ಮಾತ ಆತ್ಮನು ಲೆತೊಂದು ಪೋಪೆ. ಆತ್ಮಲೆ ಎನ್ನ ಜೊತೆ ಜೊತೆ ಬರ್ಪುಂಡು. ಎನ್ನ ಮತತ ಲೆಕ ಸರ್ವಗುಣ ಸಂಪನ್ನ ಪದ್ನಾಜಿ ಕಲಾ ಸಂಪೂರ್ಣ ಆನಗ ಎಡ್ಡೆ ಪದವಿ ತಿಕ್ಕುಂಡು. ನಿಕುಲು ಬತ್ತುದು ಎಂಕ್ಲೆಗ್ ಮೃತ್ಯು ಕೊರ್ಲೆ ಪಂದ್ ನಿಕುಲು ಲೆಯ್ದರತ್ತೆ. ಇತ್ತೆ ಮೃತ್ಯು ಬತ್ತುಂಡು ಪಂದಿತ್ತುಂಡ ಬತ್ತುಂಡು ಏರ್ಲಾ ತಪ್ಪಾವೆರೆ ಆಪುಜಿ. ಅಪವಿತ್ರ ಶರೀರ ಉಪ್ಪೆರ ಬಲ್ಯಾದುಂಡು. ಬಾಬಾನ ಲೆಪ್ಪುನನೆ ಪಿರ ತಿರುಗದ ಇಲ್ಲಗ ಲೆತ್ತೊಂದು ಪೋಯೆರೆ. ಆಯ್ನೆರ್ದವರ ಬಾಬಾ ತೆರಿಪವೆರ್ ಜೋಕುಲೆ ಈ ಅಪವಿತ್ರ ಪ್ರಪಂಚೊಡ್ದು ನಿಕ್ಲೆನ್ ಪಿರ ತಿರುಗದ ಇಲ್ಲಗ ಲೆತ್ತೊಂದು ಪೋಪೆ. ನಿಕ್ಲನೆ ನೆನಪಾರ್ಥ ಉಂತುದುಂಡು ದಿಲ್ವಾಡ ಮಂದಿರ ಉಂಡತ್ತೆ ಮನಸ್ಸನ್ನು ದೆತೊನ್ನಕಲ್ನ ಮಂದಿರವಾದುಂಡು. ಆದಿದೇವಲ ಸಹ ಕುಲ್ದೆರ್ ಶಿವಬಾಬಲ ಉಲ್ಲೆರ್ ಬಾಪ್ದಾದ ರಡ್ಡ್ ಜನಲ ಉಲ್ಲೆರ್. ಬೇರ್ನ ಶರೀರಡು ಬಾಬಾ ವಿರಾಜಮಾನ ಆದುಲ್ಲೆರ್. ನಿಕುಲು ಅಡೆಗ್ ಪೋನಗ ಆದಿದೇವನ ರೂಪರ್ ಮುಲ್ಪ ಬಾಪ್ದಾದ ಕುಲ್ದೆರಿಂದು ನಿಕಲ್ನ ಆತ್ಮ ತೆರಿಯೊಂದುಂಡು. ಈ ಸಮಯಡು ನಿಕುಲು ಅಭಿನಯ ಮಲ್ತೊಂದುಪ್ಪುನ ಪಾತ್ರ ದ ಚಿಹ್ನೆ ನೆನಪಾರ್ಥವಾದ್ ಉಂತುಂಡು. ಐಟ್ ಮಹಾರಥಿ ಕುದುರೆ ಸವಾರ ಕಾಲಾಲು ಉಲ್ಲೆರ್. ಅವು ಜಡವಾದುಂಡು ಇಂದು ಚೈತನ್ಯವಾದುಂಡು. ಮಿತ್ತ್ ವೈಕುಂಠಲ ಉಂಡು. ನಿಕುಲು ಮಾಡಲ್ನ ತೂವೊಂದು ಬರ್ಪರ್. ದಿಲ್ವಾಡ ಮಂದಿರನು ನಿಕುಲು ತೆರಿದಾರ್. ಕಲ್ಪ ಕಲ್ಪಲ ಈ ಮಂದಿರ ಇಂಚೆನೆ ಆಪುಂಡು. ಕುಡ ನಿಕುಲು ಪೋದು ತೂಪರ್ ಕೆಲವೆರ್ ಗೊಂದಲ ಆಪೆರ್. ಈ ಮಾತ ಬೆಟ್ಟ ಗುಡ್ಡಲು ತುಂಡಾದ್ ಅತ್ತಂಡ ಪೊಡಿಯಾದ್ ಐಡ್ದ್ ಬೊಕ್ಕ ಇಂದುವೆ ರೀತಿಯಾದ್ ಆಪುಂಡು. ಎಂಚ ಪನ್ಪುನ ಚಿಂತೆ ಅಂತೂ ಮಲ್ಪೆರೆ ಬಲ್ಲಿ. ಇತ್ತೆ ಅಂತೂ ಸ್ವರ್ಗಲ ಇಜ್ಜಿ. ಅವು ಎಂಚ ಬರ್ಪುಂಡು. ಪುರುಷಾರ್ಥೊರ್ದು ಮಾತಲ ಆಪುಂಡತ್ತೆ. ನಿಕುಲು ಇತ್ತೆ ತಯಾರಿ ಮಲ್ತೊಂದುಲ್ಲರ್ ನಿಕುಲು ಸ್ವರ್ಗಗ್ ಪೋಡಾಪುಂಡು. ಕೆಲವೆರ್ ಗೊಂದಲೊಡು ಬತ್ತುದು ವಿದ್ಯೆನ್ ಬುಡ್ದು ಬುಡ್ಪೆರ್. ಬಾಬಾ ತೆರಿಪೆರ್ ಮುಲ್ಪ ಗೊಂದಲ ಆಪುನ ಅವಶ್ಯಕತೆ ಇಜ್ಜಿ. ಅಲ್ಪ ಮಾತೆನ್ಲ ಎಂಕುಲು ಎಂಕಲ್ನ ಆದ್ ಮಲ್ತೊನುವ. ಈ ಪ್ರಪಂಚನೆ ಸತೋ ಪ್ರಧಾನ ಆದುಪ್ಪುಂಡು. ಅಲ್ಪದ ಫಲ ಪುಷ್ಪಲು ಮಾತೆನ್ಲ ತೂದು ಬರ್ಪರ್. ಶೋಭಿ ರಸನು ಪರ್ಪರ್. ಸೂಕ್ಷ್ಮವತನ ಮೂಲವತನೊಡು ಇಂದು ದಾಲ ಇಪ್ಪುಜಿ. ಇಂದು ಮಾತಲ ವೈಕುಂಠೊಡು ಉಪ್ಪುಂಡು. ವಿಶ್ವದ ಚರಿತ್ರೆ ಭೂಗೋಳ ಪುನರಾವರ್ತನೆ ಆಪುಂಡು. ಇಂದು ಪಕ್ಕಾ ನಿಶ್ಚಯ ಉಪ್ಪುಂಡು. ಆಂಡ ಏರ್ನ ಅದೃಷ್ಟೊಡು ಇಜ್ಜಿಂದಿತ್ತುಂಡ ಇಂದು ಎಂಚ ಸಾಧ್ಯ ಪಂದ್ ಪನ್ಪೆರ್. ಇತ್ತೆ ವಜ್ರ ವೈಡೂರ್ಯನ್ ತೂಯೆರೆ ಇಜ್ಜಿಂದಿತ್ತುಂಡ ಅಲ್ಪ ಎಂಚ ಬರ್ಪುಂಡು. ಎಂಚ ಪೂಜ್ಯಾದುಪ್ಪೆರ್. ಬಾಬಾ ತೆರಿಪೆರ್ ಇಂದು ಪೂಜ್ಯ ಬೊಕ್ಕ ಪೂಜಾರಿನ ಗೊಬ್ಬು ಮಲ್ತುದುಂಡು. ಎಂಕುಲೆ ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ಈ ಸೃಷ್ಟಿ ಚಕ್ರವನ್ನು ತೆರಿಯುನೇರ್ದವರ ನಿಕುಲು ಚಕ್ರವರ್ತಿ ರಾಜರಾಪರ್. ನಿಕ್ಲೆ ಗೊತ್ತುಪ್ಪುನ ಕಾರಣ ಪನ್ಪರ್. ಬಾಬನೆ ಕಲ್ಪದ ಪಿರವುಡ್ಲ ನಿಕ್ಲೆನ್ ಮಿಲನ ಮಲ್ತುದೆರ್. ನಿಕ್ಲೆನ ನೆನಪಾರ್ಥ ಮಂದಿರ ದುಂಬು ಉಂತುದುಂಡು. ಇಂದೆತ ಬೊಕ್ಕ ಸ್ವರ್ಗ ಸ್ಥಾಪನೆ ಆಪುಂಡು. ಮುಲ್ಪ ಉಪ್ಪುನ ನಿಕ್ಲೆನ ಚಿತ್ರನು ಚಮತ್ಕಾರ ಉಂಡು. ಚಿತ್ರೋಡು ಚಮತ್ಕಾರ ಉಂಡು. ಏತೊಂಜಿ ಆಸಕ್ತಿರ್ದ್ ಬತ್ತುದು ತೂಪೆರ್. ಇಡೀ ಪ್ರಪಂಚೊಡು ಇಂದೆನ್ ಏರ್ಲ ಒಲ್ಪಲ ತೂತುಜೆರ್. ಏರ್ ಇಂಚಿನ ಚಿತ್ರನು ಮಲ್ತುದು ಜ್ಞಾನನ್ ಕೊರ್ರೆ ಸಾಧ್ಯ ಇಜ್ಜಿ. ಈ ಚಿತ್ರನು ಕಾಪಿ ಮಲ್ಪೆರೆ ಆಪುಜಿ. ಈ ಚಿತ್ರ ನಿಕಲ್ನ ಖಜಾನೆ ಆದುಂಡು. ಇಂದೆರ್ದ್ ಪದಮ ಪದಮ ಭಾಗ್ಯಶಾಲಿ ಆದುಪ್ಪರ್. ಎಂಕಲ್ನ ಹೆಜ್ಜೆ ಹೆಜ್ಜೆಡ್ ಪದಮಲು ಉಪ್ಪುಂಡು ಪಂದ್ ತೆರಿದರು. ಇಂದು ವಿದ್ಯೆ ಪನ್ಪುನ ಹೆಜ್ಜೆಯಾದುಂಡು. ಏತೇತ್ ಯೋಗ ಮಲ್ಪರ್ ಆತ್ ಓದುವರ್. ಆತ್ ಪದಮಲುಂಡು. ಒಂಜಿ ಕಡೆ ಮಾಯೆ ಶಕ್ತಿಶಾಲಿಯಾದ್ ಬರ್ಪುಂಡು. ನಿಕುಲು ಶ್ಯಾಮ ಸುಂದರ ಆಪರ್. ಸತ್ಯಯುಗೊಟು ನಿಕುಲು ಮಸ್ತ್ ಪೊರ್ಲಾದುಪ್ಪುವರ್. ಸ್ವರ್ಣಯುಗ ಕಲಿಯುಗೊಟು ಶ್ಯಾಮ ಕರ್ಬದ ಯುಗವಾದುಂಡು. ಪ್ರತಿಯೊಂಜಿ ವಸ್ತು ಇಂಚೆನೆ ಆಪುಂಡು. ಮುಲ್ಪ ಭೂಮಿ ಸಹ ಬಂಜರು ಭೂಮಿ ಆಪುಂಡು. ಅಲ್ಪದ ಭೂಮಿ ಫಸ್ಟ್ ಕ್ಲಾಸ್ ಆದುಪ್ಪುಂಡು. ಪ್ರತಿಯೊಂಜಿ ವಸ್ತು ಸತೋ ಪ್ರಧಾನ ಆದುಪ್ಪುಂಡು. ಇಂಚಿನ ರಾಜಧಾನಿಗ್ ನಿಕುಲು ಮಾಲೀಕ ಆಪರ್. ಮಸ್ತ್ ಸರಿ ನಿಕುಲು ಆದಿತ್ತರ್. ಐದು ಬೊಕ್ಕ ಇಂಚಿನ ರಾಜಧಾನಿಗ್ ಮಾಲೀಕ ಆಪುನ ಪೂರ್ಣ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಪುರುಷಾರ್ಥದ ವಿನಃ ಪ್ರಾರಬ್ಧನ್ ಎಂಚ ರೂಪಿಸವರು. ಮುಲ್ಪ ಒವ್ವೆ ಕಷ್ಟ ಇಜ್ಜಿ. ಮುರುಳಿ ಮುದ್ರಣ ಆವೊಂದುಂಡು. ದುಂಬು ಪೋಯಿಲೆಕ್ಕನೆ ಲಕ್ಷಾಂತರ ಕೋಟ್ಯಾಂತರ ಅಂದಾಜಿಡ್ ಮುದ್ರಣ ಆವೊಂದುಪ್ಪುಂಡು. ಜೋಕುಲ್ಲ ಸಹ ಪನ್ಪೆರ್ ಉಪ್ಪುನ ಕಾಸುನು ಯಜ್ಞಡು ಉಪಯೋಗ ಮಲ್ಪುಗ. ದೀವೊಂದು ಎಂಚಿನ ಮಲ್ಪುನಿ. ದುಂಬು ಪೋಯಿಲೆಕ್ಕನೆ ಎಂಚಿನ ಆಪುಂಡು ಪನ್ಪುನೆನ್ ತೂವೊಡು. ವಿನಾಶದ ತಯಾರಿನ್ ತೂವೊಂದುಪ್ಪರ್. ರಿಹರ್ಸಲ್ ನಡತೊಂದುಪ್ಪುಂಡು. ಕುಡ ಶಾಂತಿಯಾದ್ ಬುಡ್ಪುಂಡು. ಜೋಕುಲ್ನ ಬುದ್ಧಿಡ್ ಸಂಪೂರ್ಣ ಜ್ಞಾನ ಉಂಡು. ಅಂತೂ ಮಸ್ತ್ ಸಹಜವಾದುಂಡು. ಕೇವಲ ಬಾಬನ್ ನೆನಪು ಮಲ್ಪೊಡಾಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಈ ಶರೀರನು ಮರೆತುದು ಪೂರ್ಣ ಪವಿತ್ರ ಬಡವರಾದುಪ್ಪೊಡು. ಲೈನ್ ಕ್ಲಿಯರ್ ದಿವೊನೊಡು. ಬುದ್ಧಿಡುಪ್ಪಡು ಇತ್ತೆ ನಾಟಕ ಪೂರ್ಣ ಆಂಡ್. ಎಂಕುಲು ಎಂಕಲ್ನ ಮಧುರ ಇಲ್ಲಗ್ ಪೋಪ. ರಡ್ಡ್. ವಿದ್ಯೆದ ಪ್ರತಿ ಹೆಜ್ಜೆಡ್ ಪದಮಲುಂಡು. ಐನೆರ್ದವರ ಪ್ರತಿನಿತ್ಯ ಎಡ್ಡೆ ಓದೊಡು. ದೇವತಾ ಮನೆತನೊಡು ಬರ್ರೆ ಪುರುಷಾರ್ಥ ಮಲ್ಪೊಡು. ಎಂಕ್ಲೆಗ್ ಅತೀಂದ್ರಿಯ ಸುಖ ಓಡೆ ಮುಟ್ಟ ಅನುಭವ ಆಪುಂಡು ಖುಷಿ ಇಪ್ಪುಂಡು ಪಂದ್ ನಿಕ್ಲೆನ್ ನಿಕುಲು ತಿಕ್ಕೆನೊಡು. ವರದಾನ. ಬುದ್ಧಿದ ಜೊತೆ ಬೊಕ್ಕ ಸಹಯೋಗದ ಕೈ ಮೂಲಕ ಮೋಜಿದ ಅನುಭವ ಮಲ್ಪುನಂಚಿನ ಅದೃಷ್ಟಶಾಲಿ ಆತ್ಮಭವ. ಎಂಚ ಸಹಯೋಗದ ಗುರುತು ಕೈ ಪಂಡುದು ತೋಜಿಪವೆರ್. ಈ ರೀತಿ ಬಾಬಾಗ್ ಸದಾ ಸಹಯೋಗಿಯಾದುಪ್ಪುನವು ಇಂದು ಆದುಂಡು. ಕೈಟ್ ಕೈ ಬೊಕ್ಕ ಸದಾ ಬುದ್ಧಿರ್ದ್ ಜೊತೆ ಇಪ್ಪುನವು. ಪಂಡ ಮನಸ್ಸುದ ಲಗನ್ ಒರಿಯಂಡ ಉಪ್ಪುನವು. ಸದಾ ಇಂದುವೆ ಸ್ಮೃತಿಟ್ ಉಪ್ಪಡು ಭಗವಂತನ ಉದ್ಯಾನಡು ಕೈಟ್ ಕೈ ಪತ್ತುದು ಜೊತೆ ಜೊತೆಟ್ ಪೋಪೆ. ಇಂದೆರ್ದ್ ಸದಾ ಮನೋರಂಜನೆಡ್ ಉಪ್ಪೆ. ಸದಾ ಖುಷಿ ಬೊಕ್ಕ ಸಂಪನ್ನ ಆದುಪ್ಪರು. ಇಂಚಿನ ಅದೃಷ್ಟಶಾಲಿ ಆತ್ಮ ಸದಾ ಮೋಜಿದ ಅನುಭವ ಮಲ್ತೊಂದುಪ್ಪೆರ್. ಸ್ಲೋಗನ್: ಆಶೀರ್ವಾದದ ಖಾತೆ ಜಮಾ ಮಲ್ಪುನ ಸಾಧನವಾದುಂಡು ಸಂತುಷ್ಟಾಪುನವು ಆ ಬೊಕ್ಕ ಸಂತುಷ್ಟಾದ್ ಮಲ್ಪುನವು. ಅಚ್ಚಾ, ಓಂ ಶಾಂತಿ.